ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಇತ್ತೆ ಬಾಪ್ತಾದ ಮನಶ ಶಕ್ತಿದ ಮೂಲಕ ಶಕ್ತಿಶಾಲಿ ಸೇವೆ ಆವಡು ಪಂದು ಇಷ್ಟ ಮಲ್ಪಿರು. ಸುರುಕು ನಿಖಿಲ ಮನಸ್ಸನ್ನು ಶ್ರೇಷ್ಠ ಅಂಚೆನೆ ನಿರ್ಮಲ ಮಲ್ತೊನ್ಲೆ ಒಂಜಿ ಸೆಕೆಂಡ್ಲ ಸಹ ಮನಸ ಶಕ್ತಿ ವ್ಯರ್ಥವಾದು ಪಾಯಿರಬಲ್ಲಿ. ಇಡೇ ಮುಟ್ಟ ನಿಕ್ಲಿಡ ಮಸ್ತ್ ಆತ್ಮಡ ವ್ಯರ್ಥ ಸಂಕಲ್ಪದ ಪರ್ಸಂಟೇಜ್ ಒರಿದು ಬಿಡ್ತು. ಅಶುದ್ಧತ್ ಅಂಡ ವ್ಯರ್ಥ ಉಂಡು. ಆಯ್ನಿರ್ದವರನೆ ಮನಸ ಸೇವೆ ತೀವ್ರಗತಿರ್ದು ಆಪುಜಿ. ವ್ಯರ್ಥ ಸಮಾಪ್ತ ಅಂಡ ಮನಸ ಸೇವೆನ್ ಮಲ್ಪರೆ ಸಾಧ್ಯ. ರಡ್ಡು ಪಾತಿರದ ಅವಶ್ಯಕತೆ ಉಂಡು. ಇಂದಿರ್ದು ಒಂಜಿ ಸೆಕೆಂಡ್ ಶಕ್ತಿಶಾಲಿ ದೃಷ್ಟಿದ ಮೂಲಕ, ಶಕ್ತಿಶಾಲಿ ಅವಸ್ಥೆದ ಮೂಲಕ, ಕಲ್ಯಾಣದ ಭಾವನೆದ ಮೂಲಕ, ಆತ್ಮಿಕ ಭಾವದ ಮೂಲಕ ಸ್ಮೃತಿ ಕೊರ್ಪುನ ಅತ್ತುಂಡ ಪರೋಕ್ಷ ಸಾಕ್ಷಾತ್ಕಾರ ಮಲ್ಪೋನ ಶ್ರೇಷ್ಠ ಸೇವೆದ ನಿಮಿತ್ತಾವಲಿ. ಒಂಜನೆದಾದು ವಿಶ್ವದ 4 ಕಡೆ ಒವ್ವೇ ವಸ್ತುನು ವೇಸ್ಟ್ ಮಲ್ಪೆರೆ ಬಲ್ಲಿ ಪನ್ಪುನ ಪಾತೆರುಂಡು. ಅಂಚನೆ ರಡ್ಡನೆಯದು ವೇಟ್ ಪಂಡ ತೂಕೋನು ಕಡಿಮೆ ಮಲ್ಪೊಡು ಪನ್ಪುನ ರಡ್ಡನೆ ಅಟೆನ್ಷನ್ ಕೊರ್ರೆ ಪನ್ಪಿರು. ಆ ಜನಕುಲು ಶರೀರದ ತೂಕೋನು ಕಡಿಮೆ ಮಲ್ಪೆರೆ ಪನ್ಪಿರು. ಅಂಡ ಬಾಪ್ತಾದ ಆತ್ಮದ ಮಿತ್ತು ಉಪ್ಪುನ ವಿಕರ್ಮದ ಆ ದುನ್ನೊನು ಕಡಿಮೆ ಮಲ್ಪೆರೆ ಪಣಂದುಲ್ಲಿರು. ವೇಸ್ಟ್ ಮಲ್ಪೊಡ್ಚಿ ಅಂಚೆನೆ ದುನ್ನೊನು ಕಡಿಮೆ ಮಲ್ಪೊಲಿ. ಈ ರಡ್ಡು ಪಾತಿರದ ಮಿತ್ತು ವಿಶೇಷ ಗಮನ ಉಪ್ಪೋಡು. ಇತ್ತೆ ಮನಸ ಸೇವಿದ ಅವಶ್ಯಕತೆ ಮಸ್ತ್ ಉಂಡು. ಸುರುಕು ನಿಕ್ಲೆಡ ಶಕ್ತಿನ ಜಿಂಜ ಉಂಡರಡ ಮಾತ್ರ ನನೊರಿಯಾಗ ಕೊರ್ರೆ ಸಾಧ್ಯ. ಶುದ್ಧ ಸಂಕಲ್ಪದ ಶಕ್ತಿದ ಮಹತ್ವನು ಇತ್ಯಾತೆ ಅನುಭವ ಮಲ್ತೊಂದು ಪೋಪರೋ ಅತ್ ಮನಸ ಸೇವೆನು ಸಹಜವಾದ ಅನುಭವ ಮಲ್ಪರ. ಅತ್ ಅನುಭವಿ ಆದುಲ್ಲರ. ಸುರುಸುರುಕಾದ ಸ್ವಯಂಡು ಶುದ್ಧ ಸಂಕಲ್ಪದ ಶಕ್ತಿದ ಸಂಗ್ರಹ ಉಪ್ಪೋಡು. ನಿಖಲು ಮಾತೆರ್ಲ ಶಿವಬಾಬನ ಜೊತೆಗೂ ವಿಶ್ವ ಕಲ್ಯಾಣಕಾರಿ ಆತ್ಮ, ವಿಶ್ವ ಪರಿವರ್ತಕ ಆತ್ಮ ಆದುಲ್ಲರು. ಈ ಶುದ್ಧ ಸಂಕಲ್ಪದ ಶಕ್ತಿದ ಮೂಲಕ ವಿಶ್ವ ಪರಿವರ್ತನೆ ಮಲ್ಪುನ ಕಾರ್ಯ ಇತ್ತೆ ಮಸ್ತ್ ಒರಿದುಂಡು. ವಾ ರೀತಿ ಇತ್ತೆ ಬ್ರಹ್ಮ ಬಾಬಾ ಅವ್ಯಕ್ತ ರೂಪಧಾರಿಯಾದ ಶುದ್ಧ ಸಂಕಲ್ಪದ ಶಕ್ತಿದ್ದು ನಿಖಲು ಮಾತೆರ್ನಲ ಪಾಲನೆಯನ್ನು ಮಲ್ತೊಂದಿತ್ತೀರ. ಸೇವೆದ ವೃದ್ಧಿಡು ಸಹಯೋಗಿಯಾದ ದುಂಬು ಪೋಂದಿತ್ತೀರು. ಈ ವಿಶೇಷ ಸೇವೆ ಶುದ್ಧ ಸಂಕಲ್ಪದ ಶಕ್ತಿರ್ದು ನಡತುಂಡು. ಬ್ರಹ್ಮ ಬಾಬಾ ಸಮಾನ ಈ ವಿಶೇಷತೆಯನ್ನು ನಿಕ್ಲಿಡ ಧಾರಣೆ ಮಲ್ತೊಂಡ್ರೆ ತಪಸ್ ಮಲ್ಪಲೆ. ವಿಶ್ವ ಪರಿವರ್ತನೆಗಾದ ಮಸ್ತ್ ಸೂಕ್ಷ್ಮ ಶಕ್ತಿಶಾಲಿ ಸ್ಥಿತಿ ಇತ್ತಿನ ಆತ್ಮ ಬೋಡಾಪುಂಡು. ತಮ್ಮ ವೃತ್ತಿದ ಮೂಲಕ ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಮಸ್ತ್ ಆತ್ಮನು ಪರಿವರ್ತನೆ ಮಲ್ಪುನಂಚಿನ ಆತ್ಮ ಬೋಡಾಪುಂಡು. ಸ್ವಯಂ ಸ್ನೇಹಿ ಅತ್ತುಂಡ ಬಾಹುಕ ಆತ್ಮ ಸ್ವಯಂ ಪ್ರತಿಯಾದ ಎಡ್ಡೆ ವರ್ತನೆ ಮಲ್ಪಿರು. ಆಂಡ ಅವೇ ಸ್ನೇಹದ ಭಾವನೆ ವಿಶ್ವದ ಪ್ರತಿಯಾದ ಅಕ್ಲೆಡ ಉಪ್ಪುಜಿ. ಸ್ವಯಂನ ಪ್ರತಿಯಾದ ಅಂಚೆನೆ ಕೆಲವು ಕೈತಲ್ದ ಆತ್ಮದ ಪ್ರತಿಯಾದ ಮಾತ್ರ ಉಪ್ಪುಂಡು. ಬೇಹದ್ದದ ಸೇವೆ ಅತ್ತುಂಡ ವಿಶ್ವ ಪ್ರತಿಯಾದ ಸೇವೆನು ಸಮತೋಲನಡು ಉಪ್ಪುನ ಆತ್ಮ ಮಾತ್ರ ಮಲ್ಪೆರೆ ಸಾಧ್ಯ. ಗುಣಮಟ್ಟದ ಆತ್ಮ ಸೇವೆ ಮಲ್ಪೆರೆ ಅಕ್ಲೆನು ಸೇವೆಗೆ ನಿಮಿತ್ತ ಆಪುನಂಚ ಮಲ್ಪೆರೆ ಅತ್ತುಂಡ ಅಕಲ್ನ ಬುದ್ಧಿಗೆ ಪ್ರೇರಣೆ ಕೊರ್ರೆ ನಿಕಲ್ನ ಮನಸ್ಸು ಮಸ್ತ್ ಶಕ್ತಿಶಾಲಿಯಾದ ಉಪ್ಪೊಡಾಪುಂಡು. ಮನಸ್ಸುದ ಕ್ವಾಲಿಟಿನು ಉನ್ನತ ಮಲ್ಪುಲೆ ಅಪಗ ಕ್ವಾಲಿಟಿ ಆತ್ಮ ಕೈತಲ್ ಬರ್ಪೆರು. ಅಚ್ಚ. ಓಂ ಶಾಂತಿ.